ನವರಾತ್ರಿ ವಿಶೇಷ ಕಾರ್ಯಕ್ರಮದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತೀಸ್. ಜಯ ಜಯ ಹೇ ಮಹಿಷಾಸುರಮರ್ದಿನಿ ರಮ್ಯಕಪರ್ದಿನಿ ಶೈಲಸುತೆ. ಕಿನ್ನಿಗೋಳಿಯ ಶಾಂತಿನಗರದ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದಲ್ಲಿ ಶರನವರಾತ್ರಿಯನ್ನು ವೈಭವಯುಕ್ತವಾಗಿ ಆಚರಿಸಲಾಯಿತು. ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದಲ್ಲಿ ಊರ ಪರವೂರ ಭಕ್ತರ ಸಮ್ಮುಖದಲ್ಲಿ ಶ್ರೀದೇವಿಗೆ ವಿವಿಧ ಅಲಂಕಾರದೊಂದಿಗೆ ವಿವಿಧ ಪೂಜೆಗಳನ್ನು ನೆರವೇರಿಸುವುದರ ಮೂಲಕ ಶ್ರದ್ಧಾ ಭಕ್ತಿಯಿಂದ ಶರನವರಾತ್ರಿಯನ್ನು ಆಚರಿಸಿ ಶ್ರೀದೇವಿಯ ಕೃಪೆಗೆ ಪಾತ್ರರಾದರು. ಸಂಭ್ರಮ ಸಂತಸ ಅಲ್ಲಿ ಕೈಲಾಸ ಬೆಟ್ಟದ ಕಣಕಣದಲ್ಲಿ. ಸಂಭ್ರಮ ಸಂತಸ ಅಲ್ಲಿ ಕೈಲಾಸ ಬೆಟ್ಟದ ಕಣಕಣದಲ್ಲಿ. ಆನವರಾತ್ರಿಯ ಶುಭ ದಿನದಲ್ಲಿ ಅದ್ಭುತ ವೈಭವ ನೋಡಲ್ಲಿ. ಆನವರಾತ್ರಿಯ ಶುಭ ದಿನದಲ್ಲಿ ಅದ್ಭುತ ವೈಭವ ನೋಡಲ್ಲಿ. ದುಷ್ಟನ ನಿಗ್ರಹ ಮಾಡಿದ ತಾಯಿಯು ಲೋಕವ ಪೊರೆದ ಸಂತಸದಲ್ಲಿ. ದುಷ್ಟನ ನಿಗ್ರಹ ಮಾಡಿದ ತಾಯಿಯು ಲೋಕವ ಪೊರೆದ ಸಂತಸದಲ್ಲಿ. ಜಯ ಜಯ ಸರ್ವೇಶ್ವರಿ ದೇವಿ ಜಯ ಜಯ ಭುವನೇಶ್ವರಿ. ಜಯ ಶಿವ ವಲ್ಲಭೆ ಗೌರಿ ಮೂಕಾಂಬೆ ಜಯ ಜಯ ಸರ್ವೇಶ್ವರಿ. ಸಂಭ್ರಮ ಸಂತಸ ಅಲ್ಲಿ ಕೈಲಾಸ ಬೆಟ್ಟದ ಕಣಕಣದಲ್ಲಿ. ಶ್ರೀ ಕ್ಷೇತ್ರದಲ್ಲಿ ವಿದ್ಯಾಗಣಪತಿ, ವೀರಭದ್ರ, ನವಗ್ರಹ, ಚಂಡಿಕಾದೇವಿಯನ್ನು ಒಳಸುತ್ತಿನಲ್ಲಿ ಕಾಣಬಹುದಾಗಿದೆ. ಶ್ರೀ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀ ವಿವೇಕಾನಂದ ಅವರ ಮಾರ್ಗದರ್ಶನದಲ್ಲಿ ವಿವಿಧ ಕಾರ್ಯಕ್ರಮಗಳು ನಡೆದು ಬರುತ್ತಿರುವುದನ್ನು ನಾವು ನೋಡಬಹುದಾಗಿದೆ. Yeah.
ಕ್ಷೇತ್ರದಲ್ಲಿ ಬರುವ ಭಕ್ತರ ಕಷ್ಟ ಕಾರ್ಪಣ್ಯಗಳು ಪರಿಹಾರವಾದ ನಿರ್ದೇಶನಗಳು ಅದೆಷ್ಟೋ ಇದೆ. ನಂಬಿ ಬಂದ ಭಕ್ತರನ್ನು ಕೈಬಿಡದ ಶ್ರೀ ಮೂಕಾಂಬಿಕಾ ದೇವಿ ಸರ್ವ ಭಕ್ತರ ಬಾಳಿನಲ್ಲಿ ಕಲ್ಪವೃಕ್ಷದಂತೆ ವರ ನೀಡುವ ಮಹಾತಾಯಿಯಾಗಿದ್ದಾಳೆ. प्रपञ्चात् परं तवेदं प्रसन्नरूपं हे भक्तजनमानसाम्भोज शुभ्रान्तभृङ्गी. ಅಕ್ಟೋಬರ್ 13ರ ಬುಧವಾರ ಶ್ರೀ ಕ್ಷೇತ್ರದಲ್ಲಿ ಚಂಡಿಕಾ ಹವನ ನೆರವೇರಿತು. सीदसादनं विघ्नेश्वराय नमः. ओम नमः देवं गौरी विक्रमविनायकं भक्तावास्त्रे नित्यवायुकामार्थसिद्ध्यं प्रथमं भक्तवृन्दं च एकदन्तं द्वितीयकं तृतीयं विष्णुविष्टाख्यं गजवक्त्रं चतुर्थकं लम्बोदरं भूहा अग्निः द्योतमावाहयामि भुवः अग्निः द्योतमावाहयामि स्वः अग्निः द्योतमावाहयामि ओम भूर्भुवः अग्निः द्योतमावाहयामि स्थापयामि पूजयामि. ओम इमाः देवताभ्यो नमः. ओम कुबेर देवताभ्यो नमः. ऊहा कुबेर देवतमावाहयामि वह कुबेर देवतमावाहयामि सकुबेर देवतमावाहयामि. ओम भूर्भुवः कुबेराः देवतमावाहयामि. प्रपञ्चात् परं तवेदं प्रसन्नरूपं हे भक्तजनमानसाम्भोज शुभ्रान्तभृङ्गी. जातवेदो महावः सामवः जातवेदो लक्ष्मी मनपगामिनीं यस्यां हिरण्यं प्रभूतं गाव दाच्चवान् इन्द्रेयं पुरुषानहम्. ओम निहासितिः प्रयतो जुयादाज्यमन्नहम् यावन्त्यं चापि कामान्तपेद अश्वदायि गोदायि धनदायि महादने धनं मे सतां देवी सर्वकामान्तलीहि मे पुत्रपौत्रधनं धान्यं वस्तत्वादिगवेरतं प्रदानां भवति माता आयुष्मन्तं करातमां नाक्रोधं मास्तर्यं न लोभो न शुभामतिः भवन्तिः कृतपुण्यानां भक्तानां श्रीसूक्तं जपेत. चन्द्राभां लक्ष्मीमीशानां सूर्याभां श्रीमैश्वर्यां चन्द्रसूर्याग्निवरुणाभां श्रीमहालक्ष्मी उपात्महे. धनमग्निर्धनं वायुर्धनं सूर्यम् विश्वप्रिय विष्णुमनोनुकूल स्वाहा महादेवी च इत्तः विष्णुपत्ने च धीमहि नश्यन्तु सर्वदा. वर्चस्समा आयुष्यमारोग्यं विवाद शोभमानं हीयते. धनं धान्यं पशुपुत्रलाभं सुनोत्तरं दीर्घमायुः तमेव च कामं वत्मे करोचित्तमवाणी वत्मदारताम्. ओम चण्डिकायै नमः. वत्मं दर्पयामि गन्धं स्वाहा देवी लोके जगन्माता नमोस्तुते. ओम चण्डिकायै नमः. गन्धं दर्पयामि हरिद्राय नमः. ओम श्री नारसिंहे नमः. ओम श्री सुजन्मने नमः. ओम श्री मोक्षदायै नमः. ओम श्री दूत्ये नमः. ओम श्री ईशान्ये नमः. ओम श्री दक्षिणादाय नमः. ओम श्री दक्षायै नमः. ओम श्री सुदक्षायै नमः. ओम कोटिरूपिण्ये नमः. ओम चतुस्वरूपिण्ये नमः. ओम श्री कात्यायिन्ये नमः. ओम श्री सुत्तायै नमः.
नमः निशामया
ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ಗುಡ್ಡಾಪುರ ಶಾಂತಿನಗರ ಎಂಥ 40 ವರ್ಷದ ನವರಾತ್ರಿ ಉತ್ಸವ ಭಾರತದಲ್ಲಿ ವಿಜೃಂಭಣೆಗೊಂಡು ಕಳೆದ 7ನೇ ನವರಾತ್ರಿ ಉತ್ಸವ ಇಂದಿನ ದಿನದಾಗ 6ನೇ ದಿನದ ವಿಶೇಷ ಗುರುವಾರ ವಿಜೃಂಭಣೆಗೊಂಡು ಇಲ್ಲಿಂದ ಈ ಚಂಡಿಕಾ ಅವರ ಸೇವೆಯಾದ ಶ್ರೀಮತಿ ಪಕ್ಕ ಶಿವಕುಮಾರ್ ಪಕ್ಕ ಇವರವರು ನೆನಪು ಕಾರ್ಯಪಾಡಿ ಕಿನ್ನಿಗಳು ಮಕ್ಕಳ ಒಟ್ಟಿಗೆ ಇಂಥ ಸಂಪೂರ್ಣ ಚಂಡಿಕಾ ಅವರ ಸೇವಾ ಮಾಡ್ತಾರೆ. ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದ ಧರ್ಮದರ್ಶಿಯಾದ ಶ್ರೀ ವಿವೇಕಾನಂದ ಶ್ರೀ ಕ್ಷೇತ್ರದ ಬಗ್ಗೆ ಈ ರೀತಿ ಹೇಳುತ್ತಾರೆ. ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ಶಾಂತಿನಗರ ಕಿನ್ನಿಗೋಳಿ. ಈ ದೇವಸ್ಥಾನ 1981 ಪೂಜ್ಯ ಗುರುವರಿಯರು ಐನಂಚಿನ ಸ್ವಾಮಿ ಪ್ರೇಮಾನಂದರು ಜನಸಾಮಾನ್ಯರೆಗ್ಲ ಆ ದೇವನಾಮ ಸ್ಮರಣೆ ಮಲ್ಪುನಂಚಿನ ಒಂಜಿ ಪುಣ್ಯ ಕೇಂದ್ರ ಆವೋಡು ಎಂದು ಪಣಿಪಿನ ಸಂಕಲ್ಪನು ಮಲ್ತೊಂದು ಅಪ್ಪೆ ಮೂಕಾಂಬಿಕೆಯನ್ನು ಅರ್ನ ಕೈಟ್ ಆರು ಪ್ರತಿಷ್ಠಾಪನೆ ಮಲ್ತರು. ಆನೆ ಹಿಡ್ದು ಇನಿ ಮುಟ್ಟಲ ಮುಲ್ಪ ಆ ನವರಾತ್ರಿ ಉತ್ಸವ ಅಂಚನೆ ಜಾತ್ರಾ ಮಹೋತ್ಸವ ಅಂಚನೆ ದಿನನಿತ್ಯ ನಡಪುನಂಚನ ನಿತ್ಯ ತ್ರಿಕಾಲ ಸೇವೆ ಅವು ಪೂರ ನಡತೊಂದುಂಡು. 1998 ಆರು ಹೇಯ ಬುಡ್ದು ಪರಸೇರಿಯರು ಈ ಸಂದರ್ಭಡು ದಾದನ ಆರ್ನ ಶಿಷ್ಯ ಅದು ಆರು ಅನುಗ್ರಹಿಸಿದರು. ಆರ್ನ ಕೆಲಸ ಕಾರ್ಯ ಇಂಚಿನ ಉಂಡು ಅವೆಂದು ನಮ್ಮ ಮುಂದುವರಿಸೊಂದು ಪೋಯ ಅಪ್ಪನ ಪೂರ್ಣ ಅನುಗ್ರಹಡು ಅಂಚನೆ ಆರ್ನ ಆಶೀರ್ವಾದದ ಬಲೊಟ್ಟು ಆರ್ನ ಕನಸು ಆದಿತ್ಯನಂಚಿನ ಆ ಸುತ್ತು ಪೌಳಿದ ಕೆಲಸ ಕಾರ್ಯ. ಈ ಸುತ್ತು ಪೌಳಿಡು ಗಣಪತಿ ವೀರಭದ್ರ ನವಗ್ರಹ ಅಂಚನೆ ಚಂಡಿಕಾ ಮಾತೆ ಈ ಉಪದೇವತೆಲೆನ ಪ್ರತಿಷ್ಠಾಪನೆ ಆವೋಡು ಇನ್ ಪಣಿಪಿನ ಆ ಸಂಕಲ್ಪನು ಮಲ್ತಿತ್ತರು. ಆ ಸಂಕಲ್ಪ ಪ್ರಕಾರ ಮುಲ್ಪ ಆ ಶಕ್ತಿ ದೇವತೆಲೆನ ಪ್ರತಿಷ್ಠಾಪನೆದ ಆ ಕೆಲಸ ಕಾರ್ಯ ಎಡ್ಡೆಡು ಪೊರ್ಲುಡು ದೇವರು ಅಂಚನೆ ಗುರುಕುಲು ಮಲ್ಪಾದು ಕೊರಿಯರು. ಈ ನವರಾತ್ರಿ ಶುಭ ಪರ್ವದಿನೊಟ್ಟು ಅನೇಕ ಭಕ್ತರು ಸೇರೊಂದು ಮುಲ್ಪ ದಿನಕ್ಕೂ ಅನೇಕ ಭಕ್ತರನ್ನ ಆ ಸೇವೆ ಮಲ್ತೊಂದು ಅನ್ನ ಸಂತರ್ಪಣೆಯನ್ನು ಮಲ್ತೊಂದು ಬರೊಂದು ಪುನಂಚನ ಕಟ್ಟು. ಅವೇ ಪ್ರಕಾರ ಇನ್ನಿತ್ತ ಈ ಶುಭ ದಿನ ಪಂಡ ಅಷ್ಟಮಿ ತಿಥಿ ಪ್ರಕಾರ ಮುಲ್ಪ ಆ ಲೋಕ ಕಲ್ಯಾಣಾರ್ಥವಾದ ಚಂಡಿಕಾ ಹವನ ಪ್ರತಿ ವರ್ಷಲ ನಡುತ್ತೊಂದುಂಡು. ಅವೇ ಪ್ರಕಾರ ಈ ವರ್ಷಲ ಆ ಚಂಡಿಕಾ ಹವನ ಲೋಕಾರ್ಪಣೆ ಆಂಡು ಅವೆತ್ತ ಪೂರ್ಣ ಫಲ ಸರ್ವ ಭಕ್ತರೆಗ್ಲ ಪ್ರಾಪ್ತಿಯಾವಡು. ಆತೆ ಅತ್ತ ಒಂದೇ ಜಗತ್ತಿಗೆ ಬೈದಿನಂಚನ ಏನೋ ಒಂಜಿ ತೊಂದರೆ ಉಂಡು ಅವು ನಿವಾರಣೆ ಆವೋಡು ಇನ್ ಪಂಪಿನ ಧ್ಯೇಯ ಉದ್ದೇಶನು ದೀವೊಂದು ಮಲ್ತಿನಂಚಿನ ಈ ಸೇವೆ. ಆ ಸೇವೆನ ಅಪ್ಪೆ ಮೂಕಾಂಬಿಕೆ ಸ್ವೀಕಾರ ಮಲ್ತೊಂದು ಜಗತ್ತಿಗೆ ಬೈದಿನಂಚಿನ ತೊಂದರೆಲು ಅವು ನಿವಾರಣೆ ಮಲ್ಪಡು ಅಂತ ಪಂಪಿನ ಆಸೆನ ದೀವೊಂದು ಈ ಚಂಡಿಕಾ ಯಾಗನು ಮಲ್ತೊಂದಲ್ಲ. ಅವೇ ಪ್ರಕಾರ ನನ್ನ ದುಂಬುಗು ಈ ಕ್ಷೇತ್ರ ಒಂಜಿ ಕ್ಷೇತ್ರವಾದ ಮೆರೆವೋಡು ಭಾವಿಕ ಭಕ್ತರನ್ನ ಮನಸ್ಸದ ಇಷ್ಟಾರ್ಥ ಈಡೇರೋಡು. ಅವೇ ಪ್ರಕಾರ ದೀನಂಚಿನ ಭಕ್ತಿ ವಿಶ್ವಾಸಗೂ ಒಲ್ಪಲ ಚ್ಯುತಿ ಬರಂದಿ ಲೆಕ್ಕ ಅಕ್ಲೇನು ಸರ್ವ ರೀತಿದ ಸರ್ವ ಪ್ರಕಾರದ ಅನುಗ್ರಹಿಸೋಡು ಇನ್ ಪಣಿಪಿನ ಉದ್ದೇಶನ ದಿವೊಂದು ಸದಾ ಮುಲ್ಪ ಆ ಸೇವೆಯನ್ನು ಮಲ್ತೊಂದು ಬರೋದಿಲ್ಲ. ಅವೇ ಪ್ರಕಾರ ಮುಲ್ಪ ದಿನನಿತ್ಯ ತ್ರಿಕಾಲ ಸೇವೆ ಅಪ್ಪನ ಸಾನ್ನಿಧ್ಯೋಡು ನಡತೊಂದುಂಡು. ಅನೇಕ ಭಕ್ತರು ಬರೊಂದುಲ್ಲೇರು ನನ್ನ ದುಂಬುದ ಒಂಜಿ ಆಸೆ ಎಂದು ಪನ್ನಗ ಈತ ಕೆಲಸ ಕಾರ್ಯವನ್ನು ಅಮ್ಮನ ಅಂಚನೆ ಪೂಜ್ಯರ್ನ ಅನುಗ್ರಹಡು ಅವ್ರು ನಡೆದುಕೊಂಡು ನನ್ನ ಆ ಬ್ರಹ್ಮಕಲಶ ಒಂಜಿ ಮಲ್ಪಾವಡು ಅವಕ್ಕೆ ಅಪ್ಪೆ ಸಮಯನು ಒದಗಿಸಿಕೊರುಡು ನೆಕ್ ಮಾತೆರ್ನಲ ಪ್ರೋತ್ಸಾಹ ಸಹಕಾರ ಒದಗಿದು ಬರುಡು ಇನ್ ಪಂಪಿನ ಆ ಮನಸ್ಸದ ಆಸೆ
ಆ ದೇವರಿಗೆ ಸದಾ ಅರ್ಪಣೆ ಮಲ್ತೊಂದು ಬರೋದಿಲ್ಲ. ಮುಲ್ಪ ಈತ ಸೇವೆ ನಡಪುಣೊಂದು ಅಂಡಲ್ಲ ಶ್ರೀ ಮೂಕಾಂಬಿಕಾ ಸೇವಾ ಸಮಿತಿ ಅಂಚನೆ ಇನ್ನಿತರ ಮುಲ್ಪ ಉಪ ಸಮಿತಿಲು ಪೂರ ಉಂಡು. ಅಕಲ್ನ ಒಂಜಿ ನೇತೃತ್ವ ಅಂಚನೆ ಅಕಲ್ನ ಒಂಜಿ ಮುಂದಾಳತ್ವ ಅಕಲ್ನ ಒಂಜಿ ಪೂರ್ಣ ಸಹಕಾರಡು ಅಂಚನೆ ಭಕ್ತರನ್ನ ಪೂರ್ಣ ಸಹಕಾರಡು ಈತ ಕೆಲಸ ನಂಗೆ ಮಲ್ಪೊಂದು ಪೋವರೆಗೆ ಸಾಧ್ಯ ಅಂಡ್ ನನ್ನ ದುಂಬುಗ್ಲ ಅಕಲ್ನ ಆ ಪ್ರೋತ್ಸಾಹ ಸಹಕಾರ ಅಂಚನೆ ಭಕ್ತರನ್ನ ಪ್ರೋತ್ಸಾಹ ಸಹಕಾರ ನಂಗೆ ಸದಾ ಪ್ರಾಪ್ತಿಯಾವಡು ಸದಾ ತಿಕ್ಕೊಡು ಎಂದು ಪಂದು ದೇವರಡ ನಟ್ಟೊಂದುಲ್ಲ. ಅಪ್ಪೆ ಮೂಕಾಂಬಿಕೆನ ಆ ಮೂರ್ತಿ ಅವೆಟ್ಟಿ ಇಂಕುಲು ಈ ನವರಾತ್ರಿ ಸಂದರ್ಭಡು ಅಪ್ಪೆ ಮೂಕಾಂಬಿಕೆ ಆಣದ ಅಂಡಲ ಆ ನವದುರ್ಗಿಯರ್ನ ರೂಪ ಅಕಲ್ನ ನಾಮಾಂಕಿತೋಡು ಈ ವರ್ಂಬ ದಿನೊಟ್ಟು ವರ್ಂಬ ವಿಧದ ನವದುರ್ಗಿಯರ್ನ ಆರಾಧನೆ ಮುಲ್ಪ ಮಲ್ತೊಂದು ಪೋಂದುಲ್ಲ. ಮಹಾಂಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಸ್ವರೂಪಿಣಿಯಾದ ಅಪ್ಪೆ ಮೂಕಾಂಬಿಕೆ ಮುಲ್ಪ ನೆಲೆಯಾದ್ಯಾರ. ಮಹಾಲಕ್ಷ್ಮಿ ಮಹಾಗೌರಿ ಮಹಾಸರಸ್ವತಿ ರೂಪದಿಂದ ಶಾಂತಿ ಸ್ವರೂಪದ ಶ್ರೀ ಮೂಕಾಂಬಿಕಾ ದೇವಿಯ ಮಹಾಪೂಜೆಯ ಸಂಭ್ರಮ. ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರಾದ ಶ್ರೀ ಚಂದ್ರಶೇಖರ್ ಅವರು ಈ ರೀತಿ ಹೇಳುತ್ತಾರೆ. ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನ ಶಾಂತಿನಗರ ಗುತ್ತಕಾಡು ಕಿನ್ನಿಗೋಳಿ ಪ್ರಥಮಡು ಅಪ್ಪೆ ಮೂಕಾಂಬಿಕೆನ ಪಾದಗು ಅಡ್ಡಬೂರೊಂದು ವಿದ್ಯಾಗಣಪತಿನ ದೇವರಿಗೆ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಪರಿವಾರ ದೇವರನ್ನು ಸುಧಿಸೊಂದು ಇನ್ನಿತ ಈ ನವರಾತ್ರಿ ಪರ್ವದ 40ನೇ ವರ್ಷದ ದಿನತ್ತ ಸರ್ವ ಭಕ್ತ ಬಾಂಧವರಿಗೆಲ್ಲ ಉಡಲಜಿಂಜಿದ ಮೋಕೆದ ಸನ್ಮೇಲನ ಸಂದ ಒಂದು ನಿರಂತರವಾದ ಈ ಕ್ಷೇತ್ರ ಶ್ರೀ ಶ್ರೀ ಪ್ರೇಮಾನಂದ ಸ್ವಾಮೀಜಿಯ ಸ್ಥಾಪನೆ ಮಲ್ತಿನಂಚಿನ ಮೂಕಾಂಬಿಕಾ ದೇವಸ್ಥಾನ ಪ್ರಥಮಡು ಒಂಜಿ ಎಲ್ಯ ಗುಡಿಸಿಲಾದಿತ್ತಂಡು ಒಂಜಿ ಎಲ್ಯ ಮಡಲ್ದ ದೊಂಪೊಡು ಈ ಒಂಜಿ ಕ್ಷೇತ್ರ ನಿರ್ಮಾಣ ಆತಂಡು 40 ದಿನ ಈ ಆ ಒಂಜಿ ಪುಂಚದ ನಡುಟು ತಿನಂಚಿನ ಒಂದು ದೇವಸ್ಥಾನ ಅಲ್ಪ ರೊತಪತದು 48 ದಿನ ರೊತಪತದು ಈ ಒಂಜಿ ದೇವಸ್ಥಾನವನ್ನು ನಿರ್ಮಾಣ ಮಲ್ತದೇರು ಒಂಜಿ ಮೆಚ್ಚುಗೆ ಪಡೆಯನಂಚಿನ ಒಂಜಿ ಕ್ಷೇತ್ರ ಆವಡು ಒಂದು ಪನ್ಪನ ಉದ್ದೇಶಡು ಈ ಊರಿಗೂ ಒಂಜಿ ಎಡ್ಡೆ ಭಕ್ತರಿಗೆ ಒಂಜಿ ಬತ್ತದು ಅಪ್ಪೆನ ಒಂಜಿ ಪ್ರಾರ್ಥನೆ ಮಲ್ಪನಂಚಿನ ಒಂಜಿ ಕ್ಷೇತ್ರ ಆವಡು ಒಂದು ಪಂಡದು ಅವೇನು ನಿರ್ಮಾಣ ಮಲ್ತದೇರು ಇನಿ ನಮ್ಮೊಟ್ಟುಗಾರ ಇಜ್ಜೇರಿಂದ ಅಂಡಲ ಅರ್ನ ಮುಖೇನ ಈ ಒಂಜಿ ಕ್ಷೇತ್ರ ನಡತೊಂದುಂಡು ಆಯ್ತ ಜವಾಬ್ದಾರಿನೇ ಈ ಒಂಜಿ ಕ್ಷೇತ್ರದ ಧರ್ಮದರ್ಶನಂಚಿನ ಶ್ರೀ ವಿವೇಕಾನಂದೇರು ಆ ಮಾರ್ಗದರ್ಶನಡು ಅಂಚನೆ ಮೂಕಾಂಬಿಕಾ ಸೇವಾ ಸಮಿತಿ ಪನ್ಪನ ಒಂಜಿ ರಚನೆ ಮಲ್ತದು ಆಯ್ತ ಒಟ್ಟುಗು ಮಹಿಳಾ ಮಂಡಲ ಪನ್ಪನ ಒಂಜಿನ ಸಮಿತಿಲ್ಲ ರಚನೆ ಮಲ್ತದು ಅಂಚನೆ ಯುವ ಬಳಗ ಅಂಚನೆ ಇತರ ಸಮಿತಿಲೂ ಮುಲ್ಪ ಕಾರ್ಯ ನಿರ್ವಹಣೆ ಮಲ್ತೊಂದುಂಡು ನಿರಂತರವಾದ ಜಾತ್ರೆ ಅಂಚನೆ ನವರಾತ್ರಿ ಪೂಜೆ ವಿಶೇಷವಾದ ಮುಲ್ಪ ಭಕ್ತರು ಬತ್ತದು ಹಲವಾರು ರೀತಿಯ ಪರಕೆಯನ್ನು ಪಂಡದು ಅಕಲ್ನ ಇಷ್ಟಾರ್ಥನು ದೇವರು ನೆರವೇರಿಸಿಕೊಡ್ತೇರು ನನ್ನ ದುಂಬುಗಳ ಹಂಚಿನ ಒಂಜಿ ದೇವರನ ಅನುಗ್ರಹ ಪ್ರತಿ ಒಂಜಿ ಭಕ್ತರಿಗಳ ಈ ಒಂಜಿ ಕ್ಷೇತ್ರ ಆವಡ ಎಂದು ಪನ್ಪುನ ಒಂಜಿ ಪಾತೆರ ಎಂಕಲ್ನ ಸಮಿತಿದಾದುಂಡು ಎಂಕುಲ್ನ ಸಮಿತಿ ಪನ್ಪುನ ಬಂಡ ಎಂಕುಲು ಒಂಜಿ 10-15 ಜನ ಈ ಒಂಜಿ ಸಮಿತಿಡ್ ಸದಸ್ಯರಾದುಲ್ಲ ಅವು ಮೂಕಾಂಬಿಕಾ ಸೇವಾ ಸಮಿತಿ ಅಂಚನೆ ಮೂಕಾಂಬಿಕಾ ಯುವ ಬಳಗ ಮಾತೆಲ್ಲ ಒಟ್ಟಿಗೆ ಸೇರೊಂದು ಈ ಒಂಜಿ ಜಾತ್ರೆ ಮಹೋತ್ಸವ ಮಾರ್ಚ್ 13, 14, 15ನೇ ತಾರೀಕು ದಾನಿ ಜಾತ್ರೆ ಮಹೋತ್ಸವ ಮುಲ್ಪ ನಡಪುಂಡು ಐತ ಜವಾಬ್ದಾರಿಲ ಮೂಕಾಂಬಿಕಾ ಸೇವಾ ಸಮಿತಿ ಅಂಚನೆ ಇತರ ಸಮಿತಿಲು ವಹಿಸೊಂದು
ಅಂಚೆನೆ ಮೂಜಿದಿಂತ ಜಾತ್ರೆ ನಡಪುಂಡು ಆಣಿ ಕಡೇತ ದಿನತ್ತಾನಿ ಚಂಡಿಕೋಮ ನಡಪುಂಡು ಅವತ್ತಂದೆ ಬೈಯಡ್ ಸಾಂಸ್ಕೃತಿಕ ಕಾರ್ಯಕ್ರಮವಾದ ಸುರುತ್ತ ದಿನತ್ತಾನಿ ನಾಟಕ ಅಂಚನೆ ಭರತನಾಟ್ಯ ಇಂಚಿನ ಎಡೆಡ್ಡೆ ಕಾರ್ಯಕ್ರಮವನ್ನು ಮುಲ್ಪ ನಮ್ಮ ಮಲ್ತದು ಭಕ್ತರು ಮಲ್ತು ತೋಜಾವೇರು ಅವತ್ತಂದೆ ಕಡೇತ ದಿನತ್ತಾನಿ ಯಕ್ಷಗಾನ ಬಯಲಾಟ ಸುಂಕದಟ್ಟೆ ಮೇಳದಕಲ್ನ ಸಾಧಾರಣ 14 ವರ್ಷೋಡಿಂಚ ಎಂಕುಲು ಯಕ್ಷಗಾನ ಬಯಲಾಟನು ಮುಲ್ಪ ಈ ಕ್ಷೇತ್ರದ ಒತ್ತಿಡಿದು ನಮ್ಮ ಮಲ್ತೊಂದುಲ್ಲ ನೆಕ್ ಸಹಕಾರ ಭಕ್ತರ ಮಾತ ಹೆಚ್ಚಿನ ಸಂಖ್ಯೆಡು ಬತ್ತದು ಈ ಸಹಕಾರ ಕೊರೊಂದುಲ್ಲೇರು ಅಂಚಾದು ಪುನಟ್ಟು ಈ ಒಂಜಿ ಕ್ಷೇತ್ರ ನಮ್ಮ ಸರ್ವ ಭಕ್ತರನ್ನ ಸಹಕಾರೋಡು ಈತು ಮುಟ್ಟ ನಡತದಂದು ಪಣ್ಯಾರೆ ಭಾರಿ ಸಂತೋಷ ಒಂದುಂಡು ನನ್ನ ದುಂಬುಗುದ ಕಾರ್ಯಕ್ರಮ 40 ವರ್ಷ ಆಂಡು ಸ್ವಾಮಿಲಿ ದೇವಸ್ಥಾನ ಕಟ್ಟದು ಇತ್ತೆ ಬ್ರಹ್ಮಕಲಸೋಗು ಎಂಕುಲು ಬ್ರಹ್ಮಕಲಸ ಮಲ್ಪಡು ಅಂತ ಪನ್ಪನ ಒಂಜಿ ಉದ್ದೇಶೋಡು ಈ ಒಂಜಿ ಭಕ್ತೆರಡ ನಮ್ಮ ಮಹತ್ತೆರಡ ನಮ್ಮ ಅಕಲ್ಡ ಪ್ರಾರ್ಥನೆ ಮಲ್ತೊಂದುಲ್ಲ ದಯಪಂಡ ಈ ಒಂಜಿ ಕ್ಷೇತ್ರ ಮಾದರಿ ಕ್ಷೇತ್ರ ಅವಡೊಂದು ಬಂದ ಪ್ರತಿವರಿಲ್ಲ ಮನಸ್ಸುಡು ಇತ್ತಿನಟ್ಟ ಹತ್ರ ಭಕ್ತರು ನೆಕ್ ಸಾಕಾರ ಕೊರೊಂದುಲ್ಲೇರು ನಮ್ಮ ಪರಿವಾರ ದೈವಲು ದೇವೇರು ನಮ್ಮ ಮುಲ್ಪ ಸ್ಥಾಪನೆ ಆತಂಡು ಪ್ರತಿ ಒಂಜಿ ಭಕ್ತರ್ಲ ನಿತ್ಯ ನಿರಂತರ ಮಲ್ಪ ಬತ್ತದ ಸೇವೆನ ಮಲ್ತೊಂದುಲ್ಲೇರು ನಿಜವಾದ ಎಂಕ್ಲೆ ಭಾರಿ ಸಂತೋಷ ಅವನದು ದಯಪಂಡ ಅಪ್ಪೆ ಮೂಕಾಂಬಿಕೆನ ಈ ಸಾನ್ನಿಧ್ಯೋಡು ಪ್ರತಿ ಒಂಜಿ ಭಕ್ತರು ಎಂಚಿನ ಮನಸ್ಸುಡು ಎನ್ನೊಂದುಲ್ಲೇರ ಅವಿನ ದೇವರೇ ನೆರವೇರಿಸ್ತು ಕೊರ್ಪೇರು ಇನ್ನಿಲ ನಮ್ಮ ಚಂಡಿಕೆಗೆ ಒಂಜಿ ತ್ರಿಶೂಲ ಬೈದು ನಮ್ಮ ದುಂಬುತ್ತಿನ ತ್ರಿಶೂಲ ಅವು ಕಲಾವದ ಪೌಂಡು 5 ಬೊಕ್ಕ ಇನ್ನು ದೇವರನ್ನ ದಾದಾನ ಹಾಕ್ಲಿಗೆ ದೇವರ ಹಾಕಲ್ನ ಬೇಲೆ ಆಗೋಡು ಪಂಡದ ಮುಲ್ಪ ಪ್ರಾರ್ಥನೆ ಮಲ್ತೇರು ಅವೇ ಪ್ರಕಾರವಾದ ಇನ್ನು ಅವಕ್ಕೆ ಒಪ್ಪಿಸಾದು ಇನ್ನು ಚಂಡಿಕೆ ನೋಡ್ದ ಹೊರ್ತುಡು ಅವೇನು ಅರ್ಪಣೆ ಮಲ್ತೇರು ಅಂಚಾದಪ್ಪನ ಸರ್ವ ಭಕ್ತರ್ಲ ಈ ಮಣ್ಣದ ಮಿತ್ತು ಈ ಮಣ್ಣು ಪಂಪನ ಒಂಜಿ ಪವಿತ್ರವಾಯಿನಂಚಿನ ಮಣ್ಣು ಈ ಮಣ್ಣಡು ಏರ್ ಬತ್ತದ ಪ್ರಾರ್ಥನೆ ಮಲ್ತದ ಅಪ್ಪೆನ ಅನುಗ್ರಹ ಪಾತ್ರ ಅಪ್ಪೆರ ಆಕಲ್ನ ಕಷ್ಟನು ನಿವಾರಣೆ ಮಾತ ಅಪ್ಪೆ ಮುಖಾಂಬಿಕೆ ಅಂಚಿನ ಚಂಡಿಕೆ ಅಮ್ಮ ಮಾತ ಸರ್ವ ದೇವರೆಲ್ಲ ಮುಲ್ಪ ಪ್ರಾರ್ಥನೆ ಮಲ್ತದ ಅಕಲೆ ಗಂಧ ಪ್ರಸಾದನ ಮುಲ್ಪ ಕೊರ್ಕೊಂಡು ಆ ಗ್ರಂಥ ಪ್ರಸಾದನ ಪತ್ತೊಂದು ಪೋಪೇರು ಅಂಚೆನೆ ನಿರಂತರ ಈ ಮೂಜಿ ದಿನ ಜಾತ್ರೆದ ಮೂಜಿ ದಿನಲ್ಲ ನಿರಂತರ ಅನ್ನ ಸಂತರ್ಪಣೆ ಅವತ್ತಂದ ನವರಾತ್ರಿ 9 ದಿನ ಈ ಸತಿ ಎನ್ಮ ದಿನ ಬತ್ತಿನಟ ಹತ್ರ ಎನ್ಮ ದಿನ ಅಲ್ಲ ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಅಂಚಿನ ರಾತ್ರಿಡ ಅನ್ನ ಸಂತರ್ಪಣೆ ಈ ಮೂಜಿ ಈ 9 ದಿನದ ಕಾರ್ಯಕ್ರಮಲ ಪೊರ್ಲುಡು ದೇವೇರು ಭಕ್ತರೆಡ ಮಲ್ಪಾದು ಸಮಿತಿ ದೈಕ ಸಹಕಾರ ಕೊರ್ದು ಎಡ್ಡೆ ರೀತಿದ ಒಂಜಿ ಕಾರ್ಯಕ್ರಮ ಆಪುಣು ಒಂದು ಪಣರೆ ಎಂಗೆ ಭಾರಿ ಸಂತೋಷ ಒಂದುಂಡು. ಶ್ರೀ ಕ್ಷೇತ್ರ ಮೂಕಾಂಬಿಕಾ ದೇವಸ್ಥಾನದಲ್ಲಿ ಮಹಾಪೂಜೆ ವಿಶೇಷ ರೀತಿಯಲ್ಲಿ ನೆರವೇರುವುದನ್ನು ನಾವು ನೋಡಬಹುದಾಗಿದೆ. ಹೊರಗಿನ ಅಂಗಣದಿಂದ ಗರ್ಭಗುಡಿಯಲ್ಲಿರುವ ದೇವಿಗೆ ಕನ್ನಡಿಯ ಮೂಲಕ ಸೂರ್ಯನ ಕಿರಣವನ್ನು ದೇವಿಯ ಮೂರ್ತಿಗೆ ಬಿಡುವುದರ ಮೂಲಕ ಮಹಾಪೂಜೆಯನ್ನು ನೆರವೇರಿಸುವುದು ಶ್ರೀ ಕ್ಷೇತ್ರದ ವಿಶೇಷಗಳಲ್ಲೊಂದು. ಹಾಡು ನಿಮ್ಮನಸ್ಸೇ ಮೂಕಾಂಬೆ ಕೀರ್ತಿಯ ಜೀವನ ಸಾಫಲ್ಯ ಪಡೆನಿ ಈ ಜನ್ಮದಲ್ಲಿ ಮಾಡಿದ ಪಾಪದ ಹೊರೆ ನೀಗಲು ನೀ ಹಾಡು ತಾಯಿಯ ಮಮತೆಯ ಬಣ್ಣಿಸಿ ಹಾಡು. ಹಾಡು ನಿಮ್ಮನಸ್ಸೇ ಮೂಕಾಂಬೆ ಕೀರ್ತಿಯ ಜೀವನ ಸಾಫಲ್ಯ ಪಡೆನಿ ಈ ಜನ್ಮದಲ್ಲಿ ಮಾಡಿದ ಪಾಪದ ಹೊರೆ ನೀಗಲು ನೀ ಹಾಡು ತಾಯಿಯ ಮಮತೆಯ ಬಣ್ಣಿಸಿ ಹಾಡು. ಶೃಂಗಾರವಾಹಿನಿಯ ಆನಂದ ಭೈರವಿಯ ಹರ ಹೃದಯ ಮೋಹಿನಿಯ ಕೊಲ್ಲೂರ ವಾಸಿನಿಯ ಮೂಕಾಂಬೆ ಶಂಕರಿಯ ಶರ್ವಾಣಿ ಈಶ್ವರಿಯ ಶತಕೋಟಿ ನಾಮಗಳ ನೀ ನಿತ್ಯ ಹಾಡು. ಹಾಡು ನಿಮ್ಮನಸ್ಸೇ ಮೂಕಾಂಬೆ ಕೀರ್ತಿಯ ಜೀವನ ಸಾಫಲ್ಯ ಪಡೆನಿ ಜೀವನ
ಜೀವನ ಸಾಫಲ್ಯ ಪಡೆನಿ. ಚಂಡಿಕಾ ಹವನ ನೆರವೇರಿದ ಬಳಿಕ ಶ್ರೀ ಮೂಕಾಂಬಿಕಾ ದೇವಿಯ ಅನ್ನಪ್ರಸಾದ ಸ್ವೀಕರಿಸಿ ಭಕ್ತರು ಪುನೀತರಾದರು. ಸೌಮ್ಯತೆಯ ನಿಜ ಮೋಗನ ಮೂರುತಿ ಏನೊಂದು ಚೆಲುವು ನಿನ್ನದಮ್ಮ. ಸೌಮ್ಯತೆಯ ನಿಜ ಮೋಗನ ಮೂರುತಿ ಏನೊಂದು ಚೆಲುವು ನಿನ್ನದಮ್ಮ. ಆ ಅಂದ ನೋಡಲು ಈ ಕಣ್ಣು ಸಾಲದು ಭವ್ಯ ಸುಂದರ ರೂಪವಮ್ಮ. ಆ ಅಂದ ನೋಡಲು ಈ ಕಣ್ಣು ಸಾಲದು ಭವ್ಯ ಸುಂದರ ರೂಪವಮ್ಮ. ಈ ದಿವ್ಯ ಸನ್ನಿಧಿ ಸುಖ ಶಾಂತಿ ವಾರಿಧಿ ನಿನಗಾರು ಸಾಟಿಯೂ ಇಲ್ಲವಮ್ಮ. ಸೌಮ್ಯತೆಯ ನಿಜ ಮೋಹನ ಮೂರುತಿ ಏನೊಂದು ಚೆಲುವು ನಿನ್ನದಮ್ಮ. ಗರ್ಭಗುಡಿಯಲ್ಲಿರುವ ಶ್ರೀ ಮೂಕಾಂಬಿಕಾ ದೇವಿಯನ್ನು ನೋಡುವುದೇ ಪುಣ್ಯದ ಫಲವೆನ್ನಬಹುದು. ಭಕ್ತರ ಇಷ್ಟಾರ್ಥಗಳನ್ನು ಈಡೇರಿಸಬಲ್ಲ ಸರ್ವಶಕ್ತಳಾದ ಶ್ರೀ ಮೂಕಾಂಬಿಕಾ ದೇವಿ ನಮಗೆಲ್ಲರಿಗೂ ಆಶೀರ್ವಾದಿಸಲಿ. जय जय हे महिषासुरमर्दिनि रम्यकपर्दिनि शैलसुते. ನವರಾತ್ರಿ ವಿಶೇಷ ಕಾರ್ಯಕ್ರಮದ ಪ್ರಾಯೋಜಕರು साइकिल प्योर अगरबत्तीज.